ಮಾತರೆಗಳ ನಮಸ್ಕಾರ. ಕರಿನ ಒಂಜಾತಿ ಎಪಿಸೋಡು ತುಳುನಾಡದ ಆಚಾರ ವಿಚಾರ ಪನ್ಪಿನ ವಿಚಾರಡು ನಮ್ಮ ದೈವಾರಾಧನೆದ ಬಗ್ಗೆ ಒಂಜಾತು ವಿಚಾರಲೇನು ತೆರೆಯೋಣ. ಅಂಚನೆ ನನಾತು ವಿಚಾರಲೇನು ನಮ್ಮ ತೆರೆಯೋಣಿಯರವುಲ್ಲ. ಇನಿ ನಮ್ಮೊಟ್ಟಿಗೆ ಉಳ್ಳರು ತೇಜಸ್ ನಾಯ್ಕ ಕೊಂಬೆಟ್ಟು ಬೆರಗು ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಯಿನ ಸ್ವಾಗತ ಅನ್ನ. ನಮ್ಮೆತ್ತೆ ಕರಿನ ಒಂಜಾತು ಎಪಿಸೋಡು ಈ ದೈವಾರಾಧನೆದ ಬಗ್ಗೆ ದಾದ ಎಂಚ ಕಟ್ಟುಕಟ್ಲೆದಾದ ಆಯ್ಕ ಒವ್ವೊವು ಜಾತಿ ಸಮುದಾಯ ಬರ್ಕೊಂಡು ಐನ ಬಗ್ಗೆ ಪೂರ ತೆರೆಯೋಣ. ಇನಿ ನಮ್ಮೊಂಜಿ ದೈವಾರಾಧನೆದ ವಿಚಾರಡು ಪೋನಗ ಆಯ್ಕೊಂಜಿ ನಮ್ಮ ಪಾಡ್ನಂಚಿನ ತುತ್ತೈತ ಈತ ಗೊತ್ತಿಪ್ಪಿರೆಗ್ಲ ತುತ್ತೈತ ಎಂಚ ಬೋಡು ಎಂಚ ಇಪ್ಪೊಡು ಅನ್ಕೊಂಡೇನು ಒಂಚೂರು ತೆರಿಪಾದ ಗುರಿ ಎಡ್ಡಾಯ್ತು ಭಾರಿ ಒಂಜಿ ಎಡ್ಡ ವಿಷಯ ದಯಪಂಡ ಇನಿ ಇಂದು ಮಸ್ತ್ ಚರ್ಚೆಗೊಳಗಾಯಿನ ಅಂಚಿನ ವಿಷಯ ಓಳುಕೆಂಡ ಖಾಲಿ ದೈವಾರಾಧನೆ ಮಾತ್ರ ದೇವಸ್ಥಾನಡ್ಲ ಬರ್ಪುಂಡು. ನಮ್ಮ ಹಿಂದೂ ಸಂಪ್ರದಾಯ ಇಂದೊಂಜಿ ಭಾರಿ ಒಂಜಿ ಮುಖ್ಯವಾಯಿನ ಅಂಚಿನ ದಾಯಪಂಡ ಇನಿ ನಮನ ಒಂಜಿ ವಸ್ತ್ರ ಸಂಹಿತೆ ಓಡೆ ಮುಟ್ಟೆತ್ತದನ್ನು ಪಂಡ ಒಂಜಿ ದೇವಸ್ಥಾನಕ್ಕೆ ಬಂದಾಗ ನಮ್ಮ ಪಾಶ್ಚಾತ್ಯ ಸಂಸ್ಕೃತಿಯನ್ನು ಒಳದೆತ್ತೊಂದುಳ್ಳ ಅಂಚನೆ ದೈವಾರಾಧನೆ ಇಡ್ಲ ಕೆಲವೇರು ಮಾತ ಅಂಚನೇನೆ ಪಾಲನೆ ಮಲ್ತೊಂದುಳ್ಳ ಅಂಡ್ ಕೆಲವೇರಿಂದ ಪನ್ಪೆ ದಯಪಂಡ ಇನಿಕ್ಕಲ ಒಂಜಿ ದೇವೇರ್ನ ಆಲಯ ಕಾವಾಡು ಒಂಜಿ ದೈವಳಿನ ಆಲಯ ಕಾವಾಡು ಪೋಪ್ ನಂಚಿತ್ತಿನ ಪೊರ್ತೊಡು ಸಾಂಪ್ರದಾಯಿಕ ಉಡುಪು ಭಾರಿ ಒಂಜಿ ಮಹತ್ವ ದಾಯಕಂದು ಕೆಂಡ ಇತ್ತ ತೂಲೆ ಒಂಜಿ ಆಣ ಸಂಸಾರದಕ್ಲಿ ಅತನ ಆಂಜನಕ್ಲಿ ಒಂಜಿ ದೇವಸ್ಥಾನ ಪೋನಂಗೆ ಎಂಚ ಪೋಂಡ ಪೊರ್ಲು ಅದೇ ಆ ಸಾಂಪ್ರದಾಯಿಕವಾದ ನಮ್ಮ ಒಂಜಿ ಪದ್ಧತಿತ ಪ್ರಕಾರನೇ ಪೋಂಡಿತ್ತನ ಐಕೊಂಜಿ ಪೊರ್ಲೇ ಬೇತೆ ಅಂಚನೆ ನಮ್ಮ ಬರ್ಮುಡ ಪಾಡೊಂದು ಪೋಂಡ ಎಂಚ ಅವು ಸರಿಯತ್ತು ಒಂಜಿ ಪ್ಯಾಂಟ್ ಪನ್ಪಿನ ಕೆಲವರೊಂಜಿ ಅವಶ್ಯಕತವ ಕೆಲವರ ಬೋಡಾಪುಂಡು ಅಂಚ ಪೋಡಾಪುಂಡು ಅವು ತಪ್ಪುಂದು ಪಣೆ ಆಂಡ ಈ ಕೆಲವು ಬರ್ಮುಡ ಚಡ್ಡಿ ಪಾಡೊಂದು ಒಂಜಿ ಆ ರೀತಿ ಪೋಡು ಆ ಬರ್ಮುಡ ಪೂರ ಪಾಡೊಂದು ಪಾರ ಬಲ್ಲಿ ದೇವಸ್ಥಾನ ಒಂಜಿ ನನ್ನ ಪೊನ್ನ ಸಂಸಾರದಕ್ಲು ಮದಿಮ್ಯಾಯನಾಕ್ಲು ಸೀರೆ ತುತ್ತೊಂದು ಪೋಂಡ ನಿಜವಾದ ಎಡ್ಡೆ ಆಂಡ ಕಾಲಕ್ಕೆ ತಕ್ಕ ಪಂಡದು ಕೆಲವು ಬದಲಾವಣೆ ಕೆಲವು ಚೂಡಿದಾರ ಪಾಡೊಂದು ಹೋಗ್ರೆ ಆಂಡಲ್ಲ ಆಯ್ತು ಒಂಜಿ ಶಾಲ್ ಪಾಡೊಂದು ಪೋಂಡ ಐಕೊಂಜಿ ಧರ್ಮ ದಯಪಂಡ ಇನಿ ಒಡೆ ಮುಟ್ಟೆ ಎತ್ತದನ್ನು ಪಂಡ ಆ ರೀತಿ ಪೋವೋಡು ಇಂದು ನಿಜವಾದ ಓರಿ ಪಂಡದ ಕೊರಪುನತ್ ನಮ್ಮ ಸ್ವಂತ ಬುದ್ಧಿಡು ತೆರೆಯನು ಆಂಡ ಇನಿ ದೇವಸ್ಥಾನ ಪೂರ ಬೋರ್ಡು ಪಾಡ್ನಂಚಿನ ಅವಶ್ಯಕತೆ ಬರ್ತದೆ ದೈ ವಸ್ತ್ರ ಸಂಹಿತೆ ಬಲೆ ಅಣ್ಣ ಇಂದು ನಮ್ಮ ಸ್ವಂತ ಬುದ್ಧಿಡಿಪ್ಪೋಡು ನಮ್ಮ ವಾ ರೀತಿ ಒಂಜಿ ದೇವಸ್ಥಾನ ಕಾವಡು ಒಂಜಿ ದೈವಸ್ಥಾನ ಕಾವಡು ಒಂಜಿ ನೇಮದಾಡೆ ಪೋನಾಗ ವಾ ರೀತಿ ಪೋವೋಡು ಇಂದು ಇತ್ತೆ ಪಾಲನೆ ಮಾಡ್ಕೊಂಡು ಇಜ್ಜೆರು ಐಟ್ಲ ನನ್ನ ದೈವಾಲಯದ ಕಟ್ಟಿಗೆ ಬಣ್ಣಗ ದೈವಾಲಯಕ್ಕೆ ಸಾಂಪ್ರದಾಯಿಕ ಉಡುಪೇ ನಿಜವಾಯಿನಂಚಿನ ಕ್ರಮ ಒಂಜಿ ನೇಮದಾಡೆ ಬನ್ನಗಲ ಐ ಒಡೆಗೋ ಬೋಬಿಲಕನೆ ರಂಬ ರೊಟ್ಟಿ ಅದು ಬತ್ತನ ಐಕೊಂಜಿ ಅರ್ಥ ಇಜ್ಜಿ ಒಂಜ ಬರ್ಪುನ ಒಂಜ ಆಣ ಸಂಸಾರದ ಒಂಜ ಮುಂಡು ತುತ್ತೊಂದು ಬರೋಡು ಅತ್ತ ಆಯನ ಇಷ್ಟಾನುಸಾರವಾದ ಒಂಜಿ ಎಡ್ಡೆ ರೀತಿಡ್ ಒಂಜಿ ಶರ್ಟ ಪ್ಯಾಂಟ ಈ ರೀತಿ ಟಿ ಶರ್ಟ್ ಈ ಪಾಡೊಂದು ಬರೋಡು ಆಂಡ ಈ ಬರ್ಮುಡ ಚಡ್ಡಿ ಪೂರ ಪಾಡೊಂದು ಬರ್ಪುನ ಖಂಡಿತವಾದ ನಿಷಿದ್ಧ ಬೊಕ್ಕೊಂಜಿ ಪೊನ್ನ ಸಂಸಾರದಕ್ಲು ಅವೇ ಎತ್ತೆ ಪಂಡೆ ಮದಿಮಯನಕ್ಲು ಸೀರೆ ತುತ್ತೊಂದು ಬತ್ತಂದ್ರೆ ಎಡ್ಡೆ ಇಜ್ಜಿ ಇತ್ತೆ ಬಣ್ಣಗ ಚೂಡಿದಾರ ಬಣ್ಣ ಒಂಜಿ ಶಾಲ್ ಪಾಡೋಡು ದಾಯಕಂದು ಕೆಂಡ ಒಂಜಿ ಆಣ ಸಂಸಾರದಾಯಿ ದೈವತೆದ್ರೋಡು ಕೈ ನೀಟಾದ ಕೇನು ಪೊನ್ನ ಸಂಸಾರದಕ್ಲು ಎಂಚೆ ಕೇಳುವರು ಸೆರಗ ನೀಟಾದ ಕೇನೋಡು ಇಂದು ಧರ್ಮ ಇಂದು ನಮ್ಮ ಸಂಸ್ಕೃತಿ ಇಂದು ನಮ್ಮ ಪದ್ಧತಿ ಸೆರಗ ನೀಟ ಅದಕ್ಕೆ ಏನು ಅನ್ಸುತ್ತೆ ಇತ್ತೆ ನಮ್ಮ ಕೊಡ್ನಾಟ್ ಮಾತ ಬೇಲೆನ ಆಣ ಸಂಸಾರದಕ್ಲೆ ಮಲ್ತೋದು ಪೋಯಿರ್ನಾಡ ಒಂಜಿ ಪೇರು ಕೊರ್ಪುನಾವಡು ಅತಂಡ ಒಂಜಿ ಪೊಣ್ಣು ದೈವಳಿತ್ತಿನ ಪೂಸೀರೆ ಕೊರ್ಪುನಾವಡು ಅತನ ಒಂಜಿ ದೈವಳು ಇಲ್ಲ ಬಾಕಿಲಿಗೆ ಬಣ್ಣ ಒಂಜಿ ಆರತಿ ಮಲ್ಪುಣ ಇಂದು ಏರು ಮಲ್ಪುಣ ಕೇಂದ್ರ ಪೊಣ್ಣ ಸಂಸಾರದಾಗೆ ಅತೆ ಅಪ್ಪಗ ನಮ್ಮ ಮಕ್ಕಳ ಪನ್ಪ ನಿಂಗ್ಲ ಸೆರಗನ ಪುಗೆಲ್ದೆ ಪಾಡೋನ್ನೇ ಅತೆ ಒಂಜಿ ಪೊಣ್ಣ ಸಂಸಾರದಾಲ್ ಎಂಚೆ ಕೇಳಿ ಪಂಡ ದೇವಿರಡ ಅವಡ ದೈವಡು ಸೆರಗ ನೀಟಾದ ತನ್ನ ಮುಂಡದ ಬೊಟ್ಟನು ಮೂಕುತ ಮುತ್ತೈಸನ್ ಕೈತ ಕೊಂದೆ ಕಾಜಿನ ಒರಿಪಾದ ಕೊರಲ ಸತ್ಯೊಳಯ ಪಂಡದು ನಟ್ಟುನೆ ನಮ್ಮ ಇಂದು ಈ ರೀತಿ ಅಂಚಾದ ಇತ್ತೆ ನಮ್ಮ ಕೇರಳಗೆ ಪೂರ ಪೋಂಡು ನಿಂತಂಡ ಕೇರಳದ ಪೂರ ನಮಗೆ ಗೊತ್ತುಂಟು ಆಡೆ ಪೋನಾಗ ನಮ್ಮ ಎಂಚ ವಸ್ತ್ರಡೆ ಪೋಪ ಬೇತೆ ಜೀನ್ಸ್ ಪ್ಯಾಂಟ್ ಇಂದು ಪೂರ ಓ ಪಾಂಡಲ ನಮ್ಮ ಕಲ್ಪ ಪ್ರವೇಶ ಇಜ್ಜಿ ಸಾಂಪ್ರದಾಯಿಕ ಉಡುಪುಡೆ ಬರೋಡು ಅಪ್ಪಗ ನಮ್ಮ ತುಳುನಾಡು ಕಾಣಗ ನಮ್ಮ ಪಂಡಿತ ಕೊರೋಡ ಅತ್ತು ಸ್ವಂತ ಬುಡ್ಡಿಡು ಬರೋಡ ಇಂದು ಆಯಾಯಕ್ಕೆ ಬುಡ್ನಂಚಿನ ವಿಚಾರ ಎನ್ನ ಪ್ರಕಾರ ಸಾಂಪ್ರದಾಯಿಕ ಉಡುಪು ಪನ್ಪಿನ ಖಂಡಿತವಾದ ಅಗತ್ಯ ತನ್ನ ಸ್ವಂತ ಬುದ್ಧಿ ಕೆಟ್ಟು ಬತ್ತನ ಎಡ್ಡೆ ಅಂಚಾದ ಈ ದೈವಾರಾಧನೆ ಡಾವಡು ಅತನ ಒಂಜಿ ದೇವರನ ದೇವಸ್ಥಾನ ಅತನ ದೇವರನ ಆರಾಧನೆ ಡಾವಡು ಸಾಂಪ್ರದಾಯಿಕ ಉಡುಪುಗೂ ಮಸ್ತ್ ಮಹತ್ವ ನಮ್ಮ ಕೊರಡು ಪನ್ಪಿನ ಒಂಜಿ ಎನ್ನೊಂಜಿ ಅಭಿಲಾಷೆ ಅಣ್ಣ ಇತ್ತೆ
ತುಳುನಾಡ್ದಾಗ್ಲಿಕ್ಕೆ ದೈವಾರಾಧನೆ ಬಂಡ ಒಂಜಿ ನಂಬಿಕೆ. ಆ ನಂಬಿಕೆಡ್ ನಮ್ಮ ಪೂರ ಬದುಕುನಕ್ಲಿ ಇತ್ತೆ ತಾನೇ ಆತನು ಬಂಡ ಈ ದೈವಾರಾಧನೆ ಬಂಡ ಈ ದೈವದ ವೇಷ ಬಾರ್ದು ಸ್ಟೇಜಿಗೆ ಕೆಲವೊಂಜಿ ಶಾಲೆಡ್ ಅವಡು ಇತ್ತ ಓಲಾನ್ಲ ಶಾಲೆಡ್ ನಮ್ಮ ಉಲ್ಲೇಖ ಮನ್ಪುನ ತಪ್ಪು ಓಲಾನ್ಲ ಒಂಜಿ ಸ್ಟೇಜ್ ಪ್ರೋಗ್ರಾಮ್ ಉಂಡು ಈ ದೈವದ ವೇಷ ಪಾಡೊಂದು ಬತ್ತದು ನಲಿಪುನಂಚಿನ ಅವೊಂಜಿ ಏತು ಸರಿ ಪನ್ಪುನಂಚಿನ ಒಂಜಿ ವಿಚಾರ ಒಂಜಿನಿತ ವಿಚಾರ ಬಾರಿ ಒಂಜಿ ಎಡ್ಡೆ ಪ್ರಶ್ನೆ ಇರ್ನ ದಯ ಪಂಡ ದೈವಾರಾಧನೆ ಪನ್ಪಿನ ಅವು ನಮ್ಮ ನಂಬಿಕೆ ಅಂದೆ ಪಂಡಾರ ಅಂಚಾದಿಪ್ಪುನ ನಂಬಿಕೆ ಪನ್ಪಿನ ಸ್ಟೇಜ್ ಟಿಪ್ಪೋಡ ಅತ್ತು ಅವೆತ್ತನೇ ಜಾಗಿಡಿತ್ತನೆ ಎಡ್ಡೆನ ಇಂದೇ ನಮ್ಮ ಯೋಚನೆ ಮಲ್ಪೋಡ ದಯಪಂಡ ದೈವ ಪನ್ಪಿನ ನಮ್ಮ ಹಿರಿಯಾಕಲ್ನ ಕಾಲದ ಬತ್ತಿಂಚಿತ್ತ ಒಂಜಿ ಸತ್ಯ ಒಂಜಿ ನಂಬಿಕೆ ನಮ್ಮ ಅಲ್ಲಬೋದು ದಾದ ಮಲ್ಪ ನಮ್ಮ ಕಷ್ಟ ಪಡದ ಕೈ ಮುಗಿಪ್ಪ ಅವು ಸ್ಟೇಜಿಗೆ ಬಂದಾಗ ನಮ್ಮ ಚಪ್ಪಾಳೆ ಬಟ್ಟು ಅತೆ ಅವು ಸರಿಯತ್ ಇತ್ತೆ ದೇವೇರೇನು ಓಲು ದಿಯೋಡು ಅಲ್ಪನೇ ದೀಂಡ ದೇವರು ಪೊರ್ಲು ದೈವಳೆಲ್ಲ ಅಂಚೆನೆ ದೈವಾರಾಧನೆಲ್ಲ ಅಂಚೆನೆ ಓಲು ಮಲ್ಪೋಡು ಅಲ್ಲೇ ಮಲ್ತಂಡ ಪೊರ್ಲು ಇತ್ತೆ ಎತ್ತೋ ಕಡೆಟ್ಟು ನಮ್ಮ ತೂತ ಇತ್ತೆ ಒಂತೆ ಕಡಿಮೆ ಅಂದೆ ಪಣಲಿ ಆಂಡು ಇತ್ತನಲ್ಲ ಇತ್ತೆ ಕೆಲವು ಈ ಫ್ಯಾನ್ಸಿ ಡ್ರೆಸ್ ಇಡು ಬುರ ಮಲ್ಪುನು ದೈವಾರಾಧನೆ ಅದ ಆತನ ದೈವದ ಒಂಜಿ ರೂಪ ನೆನ್ಕೊಂಡ್ರು ಅವು ಸರಿಯತ್ತು ದೈವತ ಒಂಜಿ ಕಟ್ಟಲೆ ಆತನ ಐತ ನಿಯಮದಾದ ಉಂಡ ಅವೇನು ಪಾಲನೆ ಮಲ್ತೊಂದು ಪೋಡು ಇಂದು ಧರ್ಮ ಇತ್ತೆ ನಮ್ಮ ಇತ್ತೆ ತೋಳಿ ನಮ್ಮ ಯಕ್ಷಗಾನದ ಬಗ್ಗೆ ಆನಿ ಪಂಡ ಎಂಚ ಪಂಡ ಯಕ್ಷಗಾನ ಪನ್ಪಿನ ತುಳುವೆರೆಗೆ ಒಂಜಿ ರೀತಿ ನಂಬಿಕೆಲ್ಲ ಅಂದಿಕೆ ದೈವಾರಾಧನೆ ಪನ್ಪಿನ ನಂಬಿಕೆನೆ ತುಳುವೆರೆಗೆ ಅಂಚಾದಿಪ್ಪನಾಗ ದೈವಾರಾಧನೆನು ವಾ ರೀತಿ ಮಲ್ಪೋಡು ಅವೇ ರೀತಿ ಮಲ್ಪೋಡು ಈ ಫ್ಯಾನ್ಸಿ ಡ್ರೆಸ್ ಇಡು ಪೂರ ಮಲ್ಪೋಣ ಅವು ಸರಿಯತ್ತು ದೈವಾರಾಧನೆ ಅಂಚಾದ ದೈವದ ಒಂಜಿ ಆರಾಧನೆ ಅವು ನಮ್ಮ ಆರಾಧನೆಂದೇ ಪನ್ಪನು ಅದೇ ಅಪಗ ಆರಾಧನೆ ಆಡಂಬರಾರವಲ್ಲಿ ಅವು ಆರಾಧನಾ ಕ್ರಮಟ್ಟೆ ಎತ್ತಿನ ಪೊರ್ಲು ಅವೇ ಒಂಜಿ ಸರಿ ಅಂಚಾದ ದೈವಾರಾಧನೆನು ಫ್ಯಾನ್ಸಿ ಡ್ರೆಸ್ ಇರು ಪೂರ ಮಲ್ಪಿನ ಒಂಜಿ ತಪ್ಪು ಅಂತ ಬಂದು ಅನ್ನ ಇತ್ತೆ ಈ ದೈವಾರಾಧನೆದ ವಿಚಾರಕ್ಕೆ ಬಂದಾಗ ಒಂಜಿ ತುಳಸಿ ಕಟ್ಟೆ ಪನ್ಪುನವು ನಮಕ್ ಬಾರಿ ಪವಿತ್ರತೆ ಇತ್ತನಂಚಿನ ವಿಚಾರ ಈ ದೈವಾರಾಧನೆ ಬುಕ್ಕ ದೇವತಾರಾಧನೆ ರಡ್ಡೆಟ್ಲ ತುಳಸಿ ಕಟ್ಟೆ ಬಾರಿ ಮಹತ್ವ ಆಯ್ನಂಚಿನ ಒಂಜಿ ವಿಚಾರ ನೆತ್ತ ಬಗ್ಗೆ ಒಂಚೂರು ತೆರಿಪಾದ ನಮ್ಮ ತುಳಸಿ ಕಟ್ಟೆ ಎಂದು ಪನ್ಪ ವೃಂದಾವನ ಕಟ್ಟೆ ಎಂದು ಪನ್ಪ ತುಳಸಿ ಕಟ್ಟೆ ಪನ್ಪಿನ ಬಾರಿ ಒಂಜಿ ಪವಿತ್ರವಾಯಿನಂಚಿತ್ತಿನ ಒಂಜಿ ಸಾನ್ನಿಧ್ಯ ಅತೆ ನಮಕ್ ದುಂಬದ ಕೃಷ್ಣನ ಕತೆಟ್ಟೆ ಗೊತ್ತುಂಡು ತುಳಸಿ ಪನ್ಪಿನ ಏತ್ ಪ್ರಾಮುಖ್ಯವಾಯಿನಂಚಿತ್ತಿನ ಒಂಜಿ ಶಕ್ತಿ ಅತೆ ಅವೇ ರೀತಿ ಆ ತುಳಸಿತ ದಯಿಟ್ಲಾತೆ ಅವು ಏತೋ ನೆಗೆಟಿವ್ ಎನರ್ಜಿಲೇನು ಅತನ ಒಂಜಿ ದಾದ ಪನ್ಪನಮ ಅವೇನು ದೂರ ಮಲ್ಪುನಂಚಿತ್ತಿನ ಶಕ್ತಿ ಆ ತುಳಸಿಗೆ ಉಂಡು ಅಂಚಾದಿಪ್ಪನಾಗ ತುಳಸಿ ಕಟ್ಟೆ ಪನ್ಪಿನ ಅದನ್ನು ವೃಂದಾವನ ಕಟ್ಟೆ ಪನ್ಪಿನ ಅವು ದೇವಾಲಯಕ್ಕೆ ಸಮಾನದೆ ಪನೋಲಿ ಅಂಚಾದ ನಮ್ಮ ತುಳುನಾಡು ಅವಳು ಓಲ್ಪಲಾತೆ ಒಂಜಿ ದೇವೇರ್ನ ಒಂಜಿ ಇಲ್ಲೊಕ್ಕೆಲದ ಪೂಜೆನ ಸತ್ಯನಾರಾಯಣ ಪೂಜೆನ ಇಲ್ಲದ ಉಳೈಮಂತೇಂಡ ಅವಿಡ್ದು ಬುಕ್ಕ ಸತ್ಯನಾರಾಯಣ ದೇವರನ ಪೂಜೆನ ಓಳು ಮಲ್ಪುಣ ಎಂದಕೇಂಡ ತುಳಸಿ ಕಟ್ಟೆಡು ಅಂಚನೆ ನಮ್ಮ ದೈವಾಲಯಡ್ಲ ಅಂಚನೆ ದಾದಾನ ಒಂಜಿ ದೇವರಿಗೆ ಕೈಯ ಕಾಣಿಕೆ ಕಟ್ಟುನೆಂದಿತ್ತಂಡಲ್ಲ ಅವು ತುಳಸಿ ಕಟ್ಟೆದ ಎದ್ದುಡೆ ಅಂಚಾದಿಪ್ಪನಾಗ ತುಳಸಿ ಕಟ್ಟೆ ಪನ್ಪಿನ ಭಾರಿ ಒಂಜಿ ಪ್ರಾಮುಖ್ಯವಾಯಿನ ಅಂಚಿತ್ನ ಪಂಡ ಅವು ಇತ್ತನ ಐಕೊಂಜಿ ಧರ್ಮ ಅಂತ ಕೆಲವು ಏತೋ ಕಡೆಟ್ಟು ತುಳಸಿ ಕಟ್ಟೆ ಇತ್ತನಲ್ಪನೆ ಆಯಂಗಾಯಿ ಅದೇ ಆಯಂಗಾಯಿ ಇಜ್ಜಂಡ ಅಲ್ಲಿ ತುಳಸಿ ಕಟ್ಟೆ ಹಾಕಿ ರಜ್ಜಿ ಪನ್ಪಿನ ವಿಚಾರ ಪರ ಬರ್ಪುಂಡು ಅಂಚಾದಿಪ್ಪನಾಗ ತುಳಸಿ ಕಟ್ಟೆ ಪನ್ಪಿನ ಅವೊಂಜಿ ಭಾರಿ ಒಂಜಿ ಪವಿತ್ರವಾಯಿನ ಅಂಚಿತ್ನ ದುಂಬದ ಕಾಲಡ ಪುರ ಎಂಚೆತ್ತನ ಬಂಡ ಯಾನೊಂಜಿ ಓದುನ ಮಟ್ಟಡು ಯಾನ್ ತೆರಿನ ಮಟ್ಟಡು ದೈವಳಿನ ಒಂಜಿ ಇತ್ತದಾದ ನಮ್ಮ ಆಹ್ವಾನ ಮಲ್ಪ ಅವು ಬುರ ಎಂಚೆತ್ತನಿಗೆ ಬಂಡ ಒಂಜಿ ತಾರಾಗೆ ಅವು ನೆಲಕ್ಕೆ ಬುರ್ರೆಜ್ಜಿ ಬೊಕ ಅವೈತೊಂಜಿ ಚೂರು ಚೆಪ್ಪು ಇನ್ನು ಮಂತತ್ ಅವೆಣ್ಣೆ ನಮ್ಮ ಇಂದು ಇಂಚಿನ ದೈವ ಪಂಡದ ಪ್ರಾರ್ಥನೆ ಮಂತತ್ ಆ ರೀತಿ ದುಂಬುದ ಕಾಲದ ಬಲ್ಪ ಒಂದಿತ್ತರಿಗೆ ಅವಳು ಓಲು ಮಲ್ತಂದಿತ್ತೀನಿ ಕೇಂಡ ತುಳಸಿ ಕಟ್ಟೆದ ಎದುರುಡು ಅಂಚ ಇನಿಕ್ಲ ಅಂಚನೆ ಒಂಜಿ ದಾದಾನ ಒಂಜಿ ದೇವೇರನ ಒಂಜಿ ಇಂದು ಮಲ್ಪನಾಗಲ್ಲ ಅವತ್ತು ದೈವಳನ ಒಂಜಿ ಕಾರ್ಯ ಮಲ್ಪನಾಗಲ್ಲ ಮಾತ ಬಿಡ್ಕ ನಮ್ಮ ಒಂಜಿ ವಾಕ್ ಬೀರ್ಪಾವನಾಗಲ್ಲ ಆ ಓಳು ಕೇಂಡ ತುಳಸಿ ಕಟ್ಟೆದ ಎದುರುಡು ಅಂಚಾದಿಪ್ಪನಾಗ ಆ ಒಂಜಿ ಪವಿತ್ರ ಸಾನ್ನಿಧ್ಯ ಒಂಜಿ ಅವೇ ಪಂಡಿಲಕನ ದೇವಾಲಯಕ್ಕೆ ಸರಿಕಾಯನ ಅಂಚಿನ ಸಾನ್ನಿಧ್ಯ ಹೋಗೇಂಡ ತುಳಸಿ ಅಂಚಾದ ಐವತ್ತೊಂಜಿ ಮಹತ್ವ ಭಾರಿ ಐಕ ಬೇತೆ ಬೇತೆ ಅರ್ಥ ಇಪ್ಪು ಆನಂದಿತ್ತನಲ್ಲ ತುಳಸಿ ಕಟ್ಟೆದೊಂಜಿ ಎಲ್ಲೇ ರೀತಿ ಪನೋಡೋದಂಡ ಒಂಜಿ ಕಿಂಚಿತ್ ಮಟ್ಟದ ಪನೋಡೋದಿತ್ತನ ಆ ದೇವಾಲಯಕ್ಕೆ ಸರಿಕಾಯನ ಅಂಚಿತ್ನ ಒಂಜಿ ಸಾನ್ನಿಧ್ಯ ಏನಿಡ್ದ ಹತ್ರ ತುಳಸಿ ಪನ್ಪಿನ ಪಂಡ ಒಂಜಿ ತುಳಸಿ ಕಟ್ಟೆ ಪನ್ಪಿನ ಭಾರಿ ಪ್ರಾಮುಖ್ಯ ಅಂಚ ಪಂಡತ್ ದೈವಳಿಗೆ ತುಳಸಿತ ಮಾಲೆ ಪಾಡ್ರೆ ಇಜ್ಜಿ ದೈವಳಿಗೆ ತುಳಸಿತ ಮಾಲೆ ಪಾಡ್ರೆ ಇಜ್ಜಿ ಅಂಚ ಪಂಡದ ತುಳಸಿ ಕಟ್ಟೆ ಪನ್ಪಿನ ಮಹತ್ವ ಅವೇನು ನಮ್ಮ ಅರ್ಥ ಮಾಡ್ತು ನೋಡು ಅಂಚಾದ ವೈಜ್ಞಾನಿಕವಾದ ತುಳಸಿಗೆ ಬೇತೆ ಬೇತೆ ವಿಚಾರಲು ಇಪ್ಪ ಅಡ ದೈವಾರಾಧನೆದ ವಿಚಾರ ಬಂದಾಗ ಈತ ದೈವಲು ಶಕುನರಾಪವುಳ್ಳ ತುಳಸಿ ಕಟ್ಟೆದ ಎದುರೇ ಪನ್ಪುನಂಚಿನ ಒಂಜಿ ವಿಚಾರಲ ಉಂಡು ಅತ್ತೆ ಸರಿ ಇತ್ತೆ ನಮ್ಮ ತುಳಸಿ ಕಟ್ಟೆದ ಒಂಜಿ ಬಗ್ಗೆ ತೆರಿಯೋಣ ನಾನೊಂಜಿ ಬರ್ಪುಂದಣ್ಣ ಈ ದೈವಾರಾಧನೆದ ವಿಚಾರಣೆ ಮಧ್ಯಸ್ಥರ್ನ ಪಾತ್ರ ಎಂಚ
ಪಂಡ ದಾಯ ಬತ್ತಂಡು ಒಂದು ನೆತ್ತ ಬಗ್ಗೆ ಒಂಚೂರು ತೆರಿಪಾದ ನೆಟ್ಟೆ ಖಂಡಿತವಾದ ಮಧ್ಯಸ್ಥೇರ್ನ ಪಾತ್ರ ಪನ್ಪಿನ ಒಂಜಿ ವಾ ರೀತಿ ದಾಯ ಬತ್ತಂಡು ಪನ್ಪಿನ ಲೆಕ್ಕಾಚಾರ ಅಪಗ ದುಂಬುದ ಕಾಲಾಡ್ದೆ ದುಂಬು ಒಂಜಿ ಸಂಸಾರದ ಹಿರಿಯಾರು ಒಂಜಿ ಪ್ರಾರ್ಥನೆನ ಮಲ್ತೊಂದು ಸುಧಾರಿಕೆ ಪುರ ಮಲ್ತೊಂದು ಇತ್ತೇರು ಅತ್ತ ಒಂಜಿ ಗ್ರಾಮದ ಅಂದಣಾಗ ಊರದ ಮಧ್ಯಸ್ಥೇರು ನಿತ್ತೇರು ಅತಂಡ ಗುತ್ತಿನಾರು ಒಗ್ಗಲು ಒಂಜಿ ಕೆಲಸ ಮಲ್ತೊಂದು ಇತ್ತೇರು ಪಂಡ ಮಧ್ಯಸ್ಥೇರು ಪಂಡ ದೈವದಲ ಸಂಸಾರದಲ ಮಧ್ಯಡಿಪ್ಪುನಂಚಿತ್ನ ಒಂಜಿ ವ್ಯಕ್ತಿತ್ವ ಅದೇ ಅಪಂಡ ನಮ್ಮ ಬೇಲೆದಾದ ಪಂಡ ಆ ದೈವದ ಕಲಾಟ್ ಅವೇನು ಸುಧಾರಿಕೆ ಮಲ್ತೊಂದು ಅವೇನು ಓಲು ನಮ್ಮ ವಾ ರೀತಿ ನಡಪೋಡು ಆ ರೀತಿ ನಮ್ಮ ಪನ್ಪ ಒಂದು ಗೋಪುನಂಚಿತ್ನ ನಮ್ಮ ಬೇಲೆ ಪಂಡ ಎಂಚ ಪಂಡ ಇತ್ತೆ ದಾಯಿಗೀತ ಒಂದುಂಡು ಇತ್ತಂಡ ದುಂಬುದ ಕಾಲಡು ನಮ್ಮ ಊರುಡೆ ಇತ್ತ ಊರುಡೆ ದೈವಾಲಯ ಪುರ ಒಂದಿತ್ತ ಅತನ ದೈವದ ಸೇವೆ ಪುರ ಆ ಒಂದಿತ್ತು ನಂಚಿತ್ನ ಪೊರ್ತುಲ ಇತ್ತು ಅವಾಗ ನಮಕೊಂಜಿ ಆ ಒಡನಾಟ ಒಂಜಿ ಸಂಬಂಧ ಒಟ್ಟಿಗೆ ನಿತ್ತು ಅಂಡ ಇತ್ತೆದ ಕಾಲಘಟ್ಟ ಎಂಚಾತನ ಪಂಡ ಕೆಲವು ಇಲ್ಲಲ್ದಕ್ಲೆಗ್ ಅಕ್ಲಿಗೆ ಆಯ್ತ ವಿಚಾರ ಪುರ ಕೆಲವು ಗೊತ್ತುಚ್ಚಿ ಅಂಡ ಇಲ್ಲ ದೈವಲಿಪ್ಪ ಆತನ ದೈವಾರಾಧನೆ ಮಲ್ಪುಣ ಒಂಜಿ ಅಕ್ಲಿಗೆ ಒಂಜಿ ನಂಬಿಕೆ ಪುಂಡು ಅಂಡ ರೀತಿ ನೀತಿ ಕೆಲವು ಒಂಚೂರು ಗೊತ್ತಿಪ್ಪು ಅಪ್ಪಗ ನಮ್ಮೊಟ್ಟಿಗೆ ಒರಿ ತೆರಿನ ಆಯ್ತತ್ ಅವೇನೊಂಜಿ ಸುಧಾರಿಕೆ ಮಲ್ತೊಂದು ಪೋಣದು ಇತ್ತನ ದೈವಗ್ಲ ಸಂತೃಪ್ತಿ ಆಪಿಲಕನೆ ಸಂಸಾರಗ್ಲ ಒಂಜಿ ರೀತಿಡ್ ಒಂಜಿ ಆಪಿಲಕನೆ ಒಂಜಿ ಇಪ್ಪು ನೈಕೋಸ್ಕರ ನಮ್ಮೊಂಜಿ ಇಪ್ಪ ಬೊಕ್ಕ ದುಂಬುದ ಕ್ರಮಟ್ಟು ದುಂಬುಡ್ದು ಇತ್ತುಂಡು ಮಧ್ಯಸ್ಥರು ಪಂಡ ಅಪ್ಪಗ ಅವೇ ಕುಟುಂಬದ ಹಿರಿಯರು ಅತಂಡ ಇಲ್ಲದ ಯಜಮಾನೆ ಗುತ್ತಿನಕ್ಲು ಮುಕ್ಲುಪುರ ಮಲ್ತೊಂದು ಇತ್ತೇವೆ ಇತ್ತೆಲ್ಲ ಅವೇ ಕೂಡುಗಟ್ಟು ಇತ್ತೆಲ್ಲ ಬರೋದುಂಡು ಅವೇ ತೊಟ್ಟುಗು ಒಂತೆ ಇತ್ತೆ ಬೇತೆ ಬೇತೆ ಕೆಲವೊಂದು ಇಲ್ಲೆಚ್ಚಿಲ್ದ ನೇಮ ಪುರಾಣಾಗ ಅಪಗ ಪುರ ಒಂತೆ ಸೇರೊಂದು ಊರ ಮಧ್ಯಸ್ಥೇರ್ನಕ್ಲ ಅತನ ಗುತ್ತುಗೂ ಸಂಬಂಧಪಟ್ಟಿನಕ್ಲು ಅತನ ಓನ ಚಾವಡಿಡು ಹಿರಿಯಾಕ್ಲು ಮಲ್ತೊ ಬತ್ತಿಂಚಿತ್ನಕ್ಲ ಅಕ್ಲು ಪುರ ಇಂಚ ಸೇರೊಂದು ಇತ್ತೆ ಮಲ್ತೊಂದುಲ್ಲ ನಮ್ಮ ಮುಖ್ಯ ವಿಚಾರದಾದ ಪಂಡ ದೈವಳಿನ ಒಂಜಿ ಮದಿಪುದ ಬೇರೆ ಮದಿಪು ಬಂಡ ಬೇತದಲ್ಲ ಮದಿಪು ಬಂಡ ಪ್ರಾರ್ಥನೆ ಈ ಪ್ರಾರ್ಥನೆದ ಬೇಲೆನ್ ಮಂತೊಂದು ಸಂಸಾರಡಿತ್ತೆ ಆಯ ನ್ಯಾಯ ಪುರೆತ್ತನ ದೈವದ ಒಂಜಿ ಭಾಷೆ ಕೆಲವರಿಗೆ ದೈವದ ಭಾಷೆ ಅರ್ಥ ಅಂಚದ ಆ ಸಂಸಾರಕ್ಕೆ ತೆರಿಪಾಯರಾಗ ಅತನ ಸಂಸಾರದ ಪ್ರಾರ್ಥನೆನೇ ದೈವಡ್ ಹಾಕ್ಲಿಕ್ಕೆ ಪಂಡ್ರ ಇತ್ತೆ ನಿಜವಾದ ಸಂಸಾರದಾಯನೇ ಪ್ರಾರ್ಥನೆ ಮಂತ ನಾವು ಸರಿಯೇ ಅಂಡ ಕೆಲವೊಂಜಿ ವಿಚಾರ ಹಾಕ್ಲಿಕ್ಕೆ ವಾ ರೀತಿ ಪಂಪಿನ ವಿಚಾರ ತಿರಿದಿಪ್ಪುಜಿ ಅಂಚಿನ ಪೊರ್ತಡು ಪುರ ಈ ಮಧ್ಯಸ್ಥೇರ್ನಕ್ಲ ಪಾತ್ರ ಬಹು ಮುಖ್ಯವಾಯಿನ ಅಂಚಿತ್ನ ಪಾತ್ರ ಅಂಚದಿಪ್ಪುನಗ ಒಂಜಿ ದೈವದಲ್ಲ ಒಂಜಿ ಸಂಸಾರದಲ್ಲ ಮಧ್ಯಡು ಉಂತು ಅವೇನೊಂಜಿ ನಿವಾರಣೆ ಮಲ್ಪನ ಅದನ್ನ ಒಂಜಿ ಸರಿಯಾನ ಒಂಜಿ ರೀತಿ ನೀತಿ ನಡಪಾವನಂಚಿತ್ನಕ್ಲೇರಿಗೆ ಮಧ್ಯಸ್ಥೇರ್ನಕ್ಲೆ ಅವಲ ಒಂಜಿ ರೀತಿದ ಸೇವೆ ಅಂತ ಪನ್ನುಲಿ ಮಧ್ಯಸ್ಥಿಕೆ ಪನ್ಪಿನಲ್ಲ ಅವು ಬಾರಿ ಒಂಜಿ ಪಂಡ ನಮ್ಮನ್ನು ನಮ್ಮ ತೊಡಗಿಸಾದ ಮಲ್ಪನಂಚಿತ್ನ ಒಂಜಿ ಕೆಲಸ ಅವು ಪಂಡ ಸಂಸಾರನ ಸರಿ ತೂಗೋಡು ದೈವದೊಟ್ಟುಗುಲ ಒಂಜಿ ಸರಿ ಗಟ್ಟಡಿ ಇಪ್ಪೋಡು ನಮ್ಮಲ್ಲಂಚೆನೆ ನೀತಿ ನಿಯಮ ಇಪ್ಪೋಡು ನಿಷ್ಠೆಡ್ಬೋಡು ಮಧ್ಯಸ್ಥಾಯನ ಎಲ್ಲತಿ ಹೆಂಗೆ ದಾದನ ಒಂಜಿ ಇನ್ನೊಂದು ಮಲ್ಪದ ಬರ್ರ ಬಲ್ಲಿ ತಾನು ಮಲ್ಪಿನ ಸೇವೆ ದೈವಗ ಮಲ್ಪಿನ ಸೇವೆಡು ಒಂಜಿ ಬಯಲ ಬೋಡು ಭಕ್ತಿಲ ಬೋಡು ಖಂಡಿತವಾದ ಪಂಡ ನಮ್ಮಲ್ಲ ಅವೇ ನಂಬಿಕೆ ಬೋಪಿನಿ ಎತ್ತೋ ಜೀವನಡು ಮಧ್ಯಸ್ಥೇರ್ನಕ್ಲ ಜೀವನಡ್ಲ ಒಂಜಿ ಎಡ್ಡೆ ಆತಿನ ಆತಂಡ ಎಡ್ಡೆಡ್ಡೆ ಅನುಭವ ಆತಿನಲ್ಲ ಉಂಡು ಆ ಮಧ್ಯಸ್ಥಿಂದ ಏರ ಅನ್ಲಾತಿ ಅಲ್ಲಿ ತತ್ಯದಿತ್ತಂಡಲ ಆಗಿ ಶಿಕ್ಷೆ ದಿಕ್ಕಿನಲ್ಲ ಉಂಡು ಅಂಚಾದಿಪ್ಪುನಾಗ ನಮ್ಮ ಒವ್ವೇ ಕೆಲಸದ ಅಯ್ಯ ಮಧ್ಯಸ್ಥನೇ ಆದಿಪ್ಪಡು ಅತ್ ನೇಮ ಕಟುನಕ್ಲೆ ಆದಿಪ್ಪಡು ಅತಂಡ ಪೂಜಾರಿ ಆದಿಪ್ಪಡು ಬೇರೆ ಆತಿ ಆ ದೈವದ ಪಣ್ಣಾಗ ಆ ಪೊರ್ತುಡು ನಿಷ್ಠೆ ನಿಯಮದೊಟ್ಟುಗು ಬದ್ಧತೆ ಒಂಜಿ ನೀತಿ ಧರ್ಮ ಇಂದು ಪೂರ ಒಟ್ಟಿಗೆ ಬೋಡೆ ಖಂಡಿತವಾದ ಇತ ಈರು ವೃತ್ತಿಡು ವಕೀಲ ವೃತ್ತಿ ಮಂತೊಂದುಲ್ಲಾರ ಅದೇ ಮಧ್ಯಸ್ಥರಾದ್ಲ ಈರು ಬೇಲೆ ಮಂತೊಂದುಲ್ಲ ಮಧ್ಯಸ್ಥರಾದ ಈರೆಗದಾದ ಒಂಜಿ ದೈವದ ವಿಚಾರದ ಅನುಭವ ಖಂಡಿತವಾದ್ಲ ಇಂಚಿತ್ನ ಎತ್ತೋ ಒಂಜಿ ಅನುಭವಲ ಪೂರ ಜೀವನ ನಡೆದು ಬತ್ತೀನಿ ಒಂಜಿ ಕೆಲವೊಂಜಿ ಕಡೆ ಪೋಯ್ನಲ್ಪಲ್ಲ ಒಂಜಿ ಪಂಡಿನ ಒಂಜಿ ವಿಚಾರ ಅವು ಮೇಲ್ಕಾಲ ಕಣಗ ಅಕ್ಲು ಪಂಡಗ ಇಂಚಲ ಆತಂಡ ಪನ್ಪಿನ ಪಂಡ ಆತಂಡ ಪನ್ಪಿನ ಅತ್ತು ದಯಗಿಂದ ಪಂಡ ಅವು ಆಪುಂಡೆ ಒಂಜಿ ಸಂಸಾರ ಏರ ಅನ್ಲಾತಿ ದೈವದ ನಡೆಕ್ ಬತ್ತದು ಭಯ ಭಕ್ತಿ ದೀದು ಒಟ್ಟುಗು ನಂಬಿಕೆಲ್ಲ ದೀದು ದೈವಲಡೆ ಕೇಳ್ನಂದೈತಂಡ ಖಂಡಿತವಾದ ಆತನಿಗೆ ಎತ್ತೋ ಘಟನೆ ಇಲ್ಲ ವೈಯಕ್ತಿಕವಾದ ಎನ್ನ ಜೀವನ ಅಟ್ಲ ಆಪು ಜೀಂದಿತ್ತಿನಲ್ಲ ಆತಿನೋಡು ಖಂಡಿತವಾದ್ಲ ಆತಿನೋಡು ಒಂಜಿ ದೈವಾರಾಧನೆ ಅವಕ್ಕೋಸ್ಕರ ಜಾಸ್ತಿ ಹಿಂಗೆ ತೆನ್ನೊಟ್ಟಿಗೆ ವಕೀಲ ವೃತ್ತಿ ಇತ್ತಿನಲ್ಲ ದೈವಾರಾಧನೆದ ವಿಚಾರ ಬಂದಾಗ ಯಾನ್ ಅಲ್ಪ ವಕೀಲ ಆಯ್ತು ಅಲ್ಪ ಆ ರೀತಿ ಬೋಡು ಅವೇ ರೀತಿಗೆ ಯಾನೆ ಪೋಡು ದಯಪಂಡ ಅಂಚಿನ ಅನುಭವದ ಕಥೆಲಿ ಎತ್ತೋಳ್ಳ ಎನ್ನ ಜೀವನಡಾತಿನಲ್ಲ ಉಂಡು ಯಾನು ತೂತಿನಲ್ಲ ಉಂಡು ಕೇಂಡಿನಲ್ಲ ಉಂಡು ಘಟನೆಯಲ್ಲಿ ಇತ್ತೆ ಉದಾಹರಣೆಗೆ ಮುರಣಿಂಚಿ ಪೊಂಜಿ ಕೊರಗಜ್ಜನ ನೇಮಗ ಪೋದಿತ್ತೆ ಕೊರಗಜ್ಜನ ನೇಮಗ ಪೋದಿಪ್ನಾಗ ದುಮ್ಮನಾನಿ ಅಲ್ಪ ಚಾಮುಂಡಿ ಗುಳಿಗನ ನೇಮ ಅಂಟು ಅವು ಎಂಚ ಪಂಡ ಕಡಲು
ಕಡಲದ ಬರಿಯೆ ಇಡೀ ಪೊಯ್ಯೆ ಒಂಜಿ ನರಮಣಿ ಯೋಚನೆ ಮಲ್ಪಡು ಕಡಲದ ಪೊಯ್ಯೆ ಎಂಚ ಅಂತ ಅಪ್ಪಗ ಅಲ್ಪ ದೈವದ ಚಾಕ್ರಿ ಬತ್ತಿನಾರು ದಾದನ ಒಂಚ ದಕ್ಕನ ಕಾರಣ ಕೈತ ಬಂಗಾರದ ಉಂಗಿಲ ಆ ಪೊಯ್ಯೆಡು ಬುರು ಇಡೀ ನಾಂಡಲ ಪೊಯ್ಯೆಡು ದಿಕ್ಕದಿಚ್ಚಿ ಆಲೋಚನೆ ಮಲ್ಪಡು ಒಂಜಿ ಜನ ಒಂಜಿ 10 ಸೇರ್ನ ಜಾಗೆ ಒಂಜಿ ಪೊಯ್ಯೆ ಕಡಲದ ಪೊಯ್ಯೆ ಓಲ್ಲ ದಿಕ್ಕದಿಚ್ಚಿ ಅದನ್ನ ಒಂಜಿ ಸಂಕ್ರಾಂತಿ ಅಲ್ಪ ಒಂಜಿ ಅಜ್ಜಡ ನಟದ ಪೊಯ್ರಿಗೆ ಮೇಲ್ದ ಸಂಕ್ರಾಂತಿಗೆ ಬರೋಡಂದ ಆ ಬಂಗಾರದ ಉಂಗಿಲ ಮಿತ್ತು ಪಳ ಪಳ ಓಲಪ್ಪ ಒಂದೊಂದು ಅಂಚ ದಾದನ ದೆತ್ತುನಾಗ ಉಂಗಿಲ ಇಂದು ಸತ್ಯ ಘಟನೆ ಇಂಚಿತ್ತಿನ ಎತೋ ಜನಕ್ಲನ್ನ ಜೀವನ ನಡತಿನಲ್ಲ ಉಂಟು ಎತೋ ಜನ ಎಂಗ್ಲ ಹಿರಿಯಾಕ್ಲ ದೈವದ ಚಾಕ್ರಿ ಮಲ್ತೊಂದು ಇತ್ತೇರು ಎಂಕ್ಲೆಡ್ತ ನನ್ನ ಬಲ್ಯ ಅಂದ್ ಕೇಂದ್ರದ ಅಕ್ಲೇ ಹಾಕ್ಲಿಕ್ಕೆ ಪ್ರಶ್ನೆ ಬಾರ್ದು ಅಕ್ಲುಗುಳ್ಳ ದೀಪನಾಕ ಅಂಚಿತ್ತನಕ್ಲನ ಏತೋ ಜನನು ದೈವ ದಡಿಬೊಟ್ಟದು ದರ್ಶನ ಬತ್ತದು ದೈವದ ಚಾಕ್ರಿ ಕುಂತಾತಿನ ಕತೆಲ್ಲ ಉಳ್ಳು ಆಪುಜಿಂದತ್ತು ದೈವದ ಆಪುಜಿಂದತ್ತು ಉದಾಹರಣೆಗೆ ಒಂಜಿ ನಮ್ಮ ಪೂರ ತೆರೆದುಳ್ಳ ಒಂಜಿ ಆರೋಗ್ಯಕ್ಕೆ ಬತ್ತ ನಂಚಿತ್ನ ಒಂಜಿ ವಿಚಾರ ಅರೆಗೆ ವಾರೀತಿ ಪಂಡ ದಾಲೆಜ್ಜಿ ವೈದ್ಯಕೀಯ ನೆಟ್ಟು ತುಯರ ಪೊಂಡ ನಿನ್ನಡ್ದು ನಾನು ಒಂತ ಸಮಯ ಬದುಕ್ಯಾಂಡ ಪನ್ಪಿನ ಪಾತೆರೆಲ್ಲ ಕೇಂದಿನಾರು ದೈವದ ಕೊಡ್ನಾಟು ಪೋತು ದೈವದ ಭಕ್ತಿ ಮಲ್ತದು ಎನ್ನನ್ನು ಒರಿಪಾದ ಕೊರಿಯ ಅಂದಿತ್ತಂಡ ಯಾನ್ ಕಿಂಚ ಭಕ್ತಿ ಮಲ್ಪೆ ಅತಂಡ ಎನ್ನನ್ನು ಒರಿಪಾದ ಕೊರ್ಲ ಸತ್ಯಲೆ ಅಂತ ಪಂಡದು ಕೇಣ್ಣಲ್ಪ ದೈವ ತನ್ನ ಬೂಲ್ಯ ಕೊರ್ನಲ್ ಸತ್ಯದ ಗಂಧ ಕೊರ್ನಲ್ ವೈದ್ಯಕೀಯಗೆ ಸವಾಲಾಪನಂಚಿತ್ನ ವಿಚಾರ ನಡತಿನೆಲ್ಲ ಉಂಟು ಆ ವ್ಯಕ್ತಿ ಬದುಕುದನ್ನೆಲ್ಲ ಉಂಟು ಇಂದು ನಂಬಿಕೆ ದೈವಲು ನಡಪಾದ ಕೊರುವೆರು ನಾನೊಂಜಿ ವಿಚಾರ ಇರು ಕೇಂಡರು ಮದಿಪುದ ಬಗೆಟ್ಲ ಕೇಂಡರು ಯಾನೊಂಜಿ ಪನ್ಪುನೆಂಚ ಪಂಡ ನಮ್ಮ ಒಂಜಿ ದೈವಲಡ ಅದಂಡ ದೇವರಡ ಪ್ರಾರ್ಥನೆ ಮನ್ಪುನಾಗ ಚಾಲೆಂಜ್ ರೀತಿ ಪಾಡ್ರವಲ್ಲಿ ಅವೇನು ಪ್ರಾರ್ಥನೆ ಎಂದು ಪನ್ಪುಜೇರಿ ಈ ಉಳ್ಳನ ನಡಪಾದ ಕೊರ್ಲ ಅಂಚತ್ ಸತ್ಯಲ್ಲ ಈ ಉಳ್ಳ ಪನ್ಪಿನ ನಂಬಿಕೆ ಇಂಕುಂಡು ನಡಪಾದ ಕೊರೋವನಿ ನಂಬಿಕೆ ನಿಕ್ಕೊಂಡು ದಯಪಂಡ ನಮ್ಮ ಹಣೆ ಬರಟ್ ಎಂಚ ಬರತುಂಡು ಅಂಚನೆ ಅಪ್ಪ ಅವೇನು ಎರಡದ ತಪ್ಪಾರ ಸಾಧ್ಯಚಿ ಅಂಚದಿಪ್ಪನಾಗ ನಮ್ಮ ಒಂಜಿ ದೈವಳೆನು ದೂರುಣೆ ಕೆಲವರಿಗೆ ಒಬ್ಬರು ಜೋರುಂಡು ದೈವಳೆನು ದೂರುಣು ದೈವಳೆನು ದೂರರ ಬಲ್ಲಿ ದೇವರೇನು ದೂರರ ಬಲ್ಲಿ ದಯೆ ಅವು ಇಂಚ ರೀತಿ ಇಪ್ಪುಣು ಇಪ್ಪಂಡದ್ದು ತುಂಬೆ ಬರೆದಿಪ್ಪುಣು ಅಂಚ ಪಂಡದು ನಮ್ಮ ಬೋದು ಅವೇನು ಕೊಣತು ಓಲೋಲ್ ದಕ್ಕುನು ಅವಕ್ಕೆ ಮರ್ಯಾದೆ ಕೊರದೆ ಅವತ್ತು ನಮ್ಮನ್ನು ಪರೀಕ್ಷೆ ಮಲ್ಪುನಾಗ ನಮ್ಮಲ್ಲಿ ಅಂಜನೆ ಸಿದ್ಧವಾದಿಪ್ಪು ಖಂಡಿತ ಖಂಡಿತ ಅವು ಒಂಜಿ ಪಾತ್ರೆ ಎಂಚ ತರೆಟ್ಟು ಪೋಪುನೇನು ತರೆತ ಕುಜಲಡು ಕಲೆಪಿಲ್ಲ ಕಾಂಡು ಅತ್ತೆ ಪಂಡ ತರೆನೇ ಪೋಪಿನಲ್ಪ ಒಂಜಿ ಕಿಂತ ಅದನ್ನೊಂಜಿ ಮಲ್ಲ ಓಡಿತ್ತನಲ್ಲಿ ಒಂಜಿ ಎಲ್ಲೇ ರೀತಿಲ ಆವೋಡು ಪನ್ಪಿನ ಬರೆದಿಪ್ಪುಂಡು ಅವು ಆವೋಡೆ ಅಣ್ಣ ಮಲ್ಲೆಡಾಪಿನ ಎಲ್ಲೆಡಾಂಡ ಇದು ಪೂರ ಒಂಜಿ ನಮ್ಮ ನಂಬಿಕೆ ತಮ್ಮಿತ್ತು ನಡಪನಂಚಿತ್ನ ವಿಚಾರ ಅನ್ನ ಇತ್ತೆ ನಮ್ಮ ಈ ರಾಜ್ ಪ್ರೊಡಕ್ಷನ್ ಪನ್ಪುನೊಂಜಿ ಸಂಸ್ಥೆ ನೆನ್ನೆ ಸ್ಥಾಪನೆ ಮಂತದ್ದು ಅನೇಕ ರೀತಿದು ಒಂಜೊಂಜತ್ತು ಪಾಡೊಂದಿತ್ತ ನಮಕ್ ಅದು ಸಪೋರ್ಟ್ಲ ತಿಕ್ಕೊಂದಿತ್ತು ಇತ್ತದಾನೇತನು ಪಂಡ ಈ ದೈವಾರಾಧನೆದ ವಿಚಾರಡು ಪಂಡ ತುಳುನಾಡದ ಆಚಾರ ವಿಚಾರ ಪನ್ಪುನಂಚಿನ ವಿಚಾರಡು ನಮ್ಮ ರಾಜ್ ಪ್ರೊಡಕ್ಷನ್ ಪನ್ಪುನೊಂಜಿ ಸಂಸ್ಥೆ ಯೂಟ್ಯೂಬ್ ಚಾನೆಲ್ ನಮ್ಮ ಈ ವಿಚಾರಲೇನು ಪಾತೆರೊಂದುಲ್ಲ ನೆಕ್ ಮಸ್ತ್ ರೆಸ್ಪಾನ್ಸ್ ನಮಗೆ ತಿಕ್ಕದನು ಪಂಡ ಸುಮಾರು ಜನ ಸಬ್ಸ್ಕ್ರೈಬ್ ಮಂತೇರು ಅಂಚನೆ ಶೇರ್ ಮಂತೇರು ಸಪೋರ್ಟ್ ಮಂತೇರು ಅಕ್ಲೆಗೆ ನಮ್ಮ ಸುರುಕಾದ ಒಂಜಿ ಸೊಲ್ಮೇಲೆ ಸಂದಾಯ್ತ ಮಲ್ಪೊಡೆ ದಯ ಪಂಡ ಅಕ್ಕಲಿಜ್ಜಿಂದ ನಮ್ಮದು ಸಾಧ್ಯತೆ ಇಚ್ಚೆ ಈ ವಿಚಾರ ಇತ್ತೆ ಸುಮಾರು ಎಪಿಸೋಡ್ಲಾಯ ಜಾತಿ ಸಮುದಾಯದ ಅಂಡು ಬುಕ್ಕ ಅಂಚನೆ ನನಾತಿ ಎಪಿಸೋಡ್ಲು ಮಲ್ಪೆರುಲ್ಲ ನೆತ್ತ ಬಗ್ಗೆ ಒಂಚೂರು ತೆರಿಪಾಗ ಬರಲ್ಲ ಎಂಚಿನ ಮನ್ಪೆರ ಉಲ್ಲ ನನ್ನ ನೆಕ್ಸ್ಟ್ಗೆ ಮುಖ್ಯವಾದ ಸುರೂಕು ನಮ್ಮ ಈ ದೈವಾರಾಧನೆ ಪಂಡ ಆರಾಧನೆದ ಕಾರ್ಯಕ್ರಮ ಸುರುಮನ್ ಪೆರ್ದುಂಬು ನಮಟ ಇತ್ತಿನ ಒಂಜಿ ಉದ್ದೇಶ ಐತೆ ದಾಯ್ತ ಪಂಡ ದೈವಾರಾಧನೆ ಪನ್ಪಿನ ಇತ್ತೆ ಎತ್ತೋ ಜನಕ್ಕೆ ಗೊತ್ತುಜಿಂದ ನಮ್ಮ ಖಂಡಿತವಲ್ಲ ಪನ್ಪುಂಡು ಅಂಡ ತೆರಿಯೊಂದಿನ ಅಂಚಿತ್ನ ವಿಚಾರಲ್ಲಿ ಏತೋ ಉಳ್ಳ ಅತೆ ಅಪ್ಪಗ ತೆರಿಯೋಡಾಯಿನಂಚಿತ್ನ ವಿಚಾರ ಇಲ್ಲ ನಮ್ಮಲ್ಲ ತೆರಿಯೋಡು ಬುಕ್ಕೋರಿಲ್ಲ ತೆರಿಯೋಡು ಖಂಡಿತ ನಮ್ಮ ಸುರುಕೆ ಪಂತ ಇಂದು ಒಂಜಿ ಕಡಲ ಇತ್ತಿಲ್ಲ ಕಡಲಿಡು ಯಾನು ಕಡೆ ಮುಟ್ಟ ನೀಂದುವೆ ಪನ್ಪಿನ ಈರ್ಲಿಜ್ಜಿ
ಅಂಚಾದಿಪ್ಪನಾಗ ಕಡಲಡು ನಮ್ಮ ನೀಂದೊಡುಂದಿತ್ತು ನಮಕೊಂದು ತಿಳುವಳಿಕೆ ಬೋಡು ಖಂಡಿತ ಆ ತಿಳುವಳಿಕೆ ಪನ್ಪಿನಿ ನಮ್ಮಲ್ಲ ತೆರಿಯೋ ನೋಡು ഒരു ದಿನಕ್ಲೆಗ್ಲೆ ತೆರಿಪೌಡು ನಮ್ಮ ದೈವಾರಾಧನೆ ಕೆಲವೇರಿನ ಮನಸ್ಸಿನ ನಮ್ಮ ಅವೇ ಸುರುಕ್ಲ ಪಂತ ಇಂಚ ಪಂಡ ಕೆಲವೇರಿಗೆ ಅವು ಒಂಜಿ ದಾದನೋ ಒಂಜಿ ಉಂಡು ಅಣ್ಣ ದಾದನ ಅತ್ತವು ಅವೈತ ವಿಚಾರ ದಾದ ಇತ್ತೆ ನಮ್ಮ ಈ ಎಪಿಸೋಡ್ ಮಂತದ್ದು ಇದು ಜನಕ್ಲೇನ ಭಾರಿ ಎಡ್ಡ ರೀತಿಯ ರೆಸ್ಪಾನ್ಸ್ ಪೂರ ಬರ್ತದೆ ಎಂಚ ಪಂಡ ಕೆಲವೇರು ಏತೋ ವೈಯಕ್ತಿಕವಾದ ಬತ್ತು ಪಂಡಿನೆಲ್ಲ ಉಂಟು ಎಂಗ್ಲಿಗೆ ತೆರಿಯಂದಿನ ವಿಚಾರ ಬರೋ ಏತೋ ತೆರೆದು ಬರ್ತೇನೆ ನಾನು ಪಂಡ ಒಂಜಿ ವ್ಯಕ್ತಿಗೆ ಮಾತ್ರ ತೆರೆಯುಂದತ್ತು ತೆರೆಯೋಡಾಯನ ಸುಮಾರು ಉಂಟು ಅಂಚಾದಿಪ್ಪನಾಗ ಒಂಜಿ ದೈವಾರಾಧನೆದ ವಿಚಾರ ತೆರಿಪಾರ ಮಸ್ತ್ ಒಂಜಿ ಸಹಕಾರ ಕೊಡ್ತಾನಂದ್ರೆ ಸುಮಾರು ಜನತ ಒಂಜಿ ಕಾಂಪ್ಲಿಮೆಂಟ್ಸ್ ಬರ್ತೇನೆ ಅಂಚನೆ ದೈವಾರಾಧನೆದೊಟ್ಟಿಗೂ ಜಾತಿ ಕಟ್ಲೆದ ಬಗೆಟ್ಲ ನಮ್ಮ ಮಲ್ ತೊಂದುಲ್ಲ ನಿಕ್ ದುಂಬುಲ ಒಂಜಿ ಎಪಿಸೋಡ್ ಪೂರ ಬರ್ತಂಡು ನನ್ನಲ್ಲ ಬರೋಲ್ಲ ನಮ್ಮ ರಾಜ್ ಪ್ರೊಡಕ್ಷನ್ ಅಂತ ಮೂಲ ಉದ್ದೇಶದಾದ ಪಂಡ ನಮ್ಮ ತುಳುನಾಡದ ಆರಾಧನೆ ತುಳುನಾಡದ ಸಂಸ್ಕೃತಿ ನೆನ್ನೆ ಒರಿಪ್ಪಾದ ಬುಳೆಪ್ಪಾದ ಜನಕ್ಲೆಗೆ ತೆರಿಪಾವಳು ಇಂದು ಮೂಲ ಉದ್ದೇಶ ಬೊಕ ಕೆಲವು ಪೂರ ಕಮೆಂಟ್ಸ್ ಪೂರ ಬರ್ತೀನಿ ಕನ್ನಡ ಮಲ್ಪೇನು ಅಣ್ಣ ದೈವಾರಾಧನೆದ ಬಂದ್ವಿ ನಾವು ಕನ್ನಡ ಮಲ್ಪೇರ ಸಾಧ್ಯ ಸಾಧ್ಯ ಅಂಚಾದ ಆ ಕಮೆಂಟ್ ಕೊರ್ನಕ್ಲ ಬೇಜಾರು ಮಲ್ಪೊಡ್ಚಿ ದಯಪಂಡ ಇತ್ತಿನ ವಿಚಾರ ಅಂಚ ಬೊಕ ಕೆಲವಾರು ಕಮೆಂಟ್ಸ್ ಪೂರ ಬರ್ತೀನಿ ಐತ ವಿಚಾರ ಅಂಚತ್ತಣ್ಣ ಇಂಚ ಅತನ ಇಂಚ ಐತ ವಿಚಾರದ ಬಗ್ಗೆ ಇಂಚೆಲ್ಲ ಉಂಡು ಪನ್ಪಿನ ಎತ್ತೋ ವಿಚಾರಗಳ ಪೂರ ತೆರಿಪಾದ ಕುರಿಯರು ಅಕ್ಲೆಗ್ಲ ನಮ್ಮ ಸೋಲೈತ ಸೊಲ್ ಮೇಲೆ ಸಂದೋಡಿದೆ ಆಯಗಂದು ಪಂಡ ಒಂಜಿ ವಿಚಾರದ ಬಗ್ಗೆ ಅಕ್ಲೆಗೆ ದಾದ ಗೊತ್ತುಂಡು ಅವೇನಕ್ಲ ನಮಕ್ ತೆರಿಪಾದೆ ಆ ಕಮೆಂಟ್ ಬಾಕ್ಸ್ ಇರ್ಪಾಡ್ ನೀಡಿದಾದ್ರೆ ಏತೋ ಜನ ಐನು ತೆರಿದಕ್ಲ ಒಳ್ಳೆ ಅಂಚಾದ ನಮಕ್ಲ ಏತೋ ತಿಳುವಳಿಕೆ ಪೂರ ಬರ್ತದಂಡು ಅಂಚನೆ ಐತೊಟ್ಟಿಗೂ ಕೆಲವೊಂಜಿ ಕ್ಷೇತ್ರ ದರ್ಶನ ಎಲ್ಲ ಮಲ್ತೊಂಡ ಈ ಕ್ಷೇತ್ರ ದರ್ಶನದ ವಿಚಾರವಾದ ಅಂಚನೆ ಆ ಸಾನ್ನಿಧ್ಯ ಅಂಚನೆ ನಮ್ಮ ಓಪನಂಚಿತ್ನ ಸಾನ್ನಿಧ್ಯ ಅಲ್ಲ ವಿಶೇಷವಾಗಿ ನಂಚಿತ್ನ ಒಂಜಿ ಸಾನ್ನಿಧ್ಯಲೆ ಅಂಚಾದೀಪನಾಗ ಕೆಲವೊಂಜಿ ಊರುಡಿಪ್ಪ ಕೆಲವು ಸಾನ್ನಿಧ್ಯ ಐತ ಬಗ್ಗೆ ನಮಗಿತ್ತ ಮಾತ್ರ ತಿಳುವಳಿಕೆ ಇಜ್ಜಿನಿತ್ತಂಡ ಅಕ್ಕಲ್ ತೆರಿಪಾದ ಕೊರಿಯರ್ನಿತ್ತಂಡ ಅವೆಲ್ಲ ಒಂಜಿ ಸಮಾಜಕ್ಕೆ ಪರಿಚಯ ಮಲ್ಪನಂಚಿತ್ನ ಕೆಲಸನೆಲ್ಲ ನಮ್ಮ ಖಂಡಿತವಾದ್ಲ ಮಲ್ಪ ಅದನ್ನ ಕೆಲವು ವಿಶೇಷ ದೈವಲು ಪೂರಪ್ಪ ಕೆಲವೊಂಜಿ ಪ್ರಾದೇಶಿಕವಾದ ಆಚರಣೆ ಮಲ್ಪನಂಚಿತ್ನ ದೈವಲು ಪೂರಪ್ಪ ಆ ದೈವಲಿನ ಬಗ್ಗೆ ಎಟ್ಲ ಅಕ್ಲೆಗೆ ಒಂದು ತಿಳುವಳಿಕೆ ಇತ್ತಂಡ ಆತನ ಅವೆತ ಬಗ್ಗೆ ಒಂಜಿ ತೆರಿಪಾಪನ ಅಂಚಿತ್ನ ಒಂಜಿ ವಿಚಾರ ಇತ್ತಂಡ ಖಂಡಿತವಾದ ತೆರಿಪಾಪನ ಪ್ರಯತ್ನ ಬರ ಮಲ್ಪ ಅಂಚಾದ ಜನಕ್ಲೇನ ರೆಸ್ಪಾನ್ಸ್ ಒಂಜಿ ದೈವಾರಾಧನೆ ಅಂತ ವಿಚಾರ ಒಂಜಿ ತಿಳುವಳಿಕೆದ ವಿಚಾರ ರಾಜ್ ಪ್ರೊಡಕ್ಷನ್ ಮಿತ್ತ ಒಂಜಿ ಅಭಿಮಾನ ಎಡ್ಡ ರೀತಿಯಲ್ಲಿ ಎಂಕ್ಲಿಗೆ ಸಹಕಾರ ತಿಕ್ಕುತ್ತೇನೆ ಬನ್ನೋದು ದಯಪಂಡ ಈ ದೈವಾರಾಧನೆ ಮನ್ಪೇರ ಶುರು ಮನ್ಪುನಗ ನಮಕ್ ಮಸ್ತ್ ಪೋಡಿಗೆ ಇತ್ತಂಡು ಪಂಡ ಎಂಚ ಪೋವು ಮನ್ಪುನಂಚಿನ ಒಂಜಿ ಪೋಡಿಗೆ ಇತ್ತಂಡು ಅಂಚಾದ ನಮ ಈ ಪೋಡಿಗೆಡೇ ಶುರು ಮಲ್ತನಗ್ಲ ನಮ ಇನಿ ಪೋಡಿಗೆನ ಒಂಜಿ ಬೇತೆ ರೀತಿ ಪಂಡ ನಮಕ್ ಆ ಪೋಡಿಗೆ ಇಜ್ಜ ಅನ್ನಲೆಕ ಮನ್ಪುನಂಚಿನ ಒಂಜಿ ವಿಚಾರನೆ ನಮಕ್ ಜನಕಲು ನಮಗೆ ಸಪೋರ್ಟ್ ಮಾಡ್ತೇವೆ ಖಂಡಿತವಾದ್ಲ ಹಾಕ್ಲಿಕ್ಕೆ ನಮ್ಮ ಏತ್ ಋಣಿ ಬಣ್ಯರ ಸಾಧ್ಯತೆ ಇಜ್ಜಿ ದಯವಿಟ್ಟು ನನಾತ್ ಜನಕ್ಕಲು ಈ ಚಾನಲ್ನ ತೂವೋಡು ನಮಗೆ ಸಪೋರ್ಟ್ ಮಾಡ್ಕೊಡು ಪನ್ಪನವೇ ನಮ್ಮ ಉದ್ದೇಶ ನೆತ್ಲ ಪನೋಡುಂದಿತ್ತಂಡ ನೆಕ್ಕಲ ದೈವದ ಒಂಜಿ ಬಲ ಉಂಡು ಪನ್ಪಿನ ನಿದರ್ಶನ ದಯಪಂಡ ಇರೇ ಒಂಜಿ ಪಾತೆರ ಪಂಡ ಅವು ಸತ್ಯಲ್ಲ ಎಂಚ ನಮ್ಮ ಎಂಚ ಆಪುಣ ಎಂಚ ಪೋಪುಣ ಪನ್ಪಿನ ಭಯನ ಮಾಡಿತ್ತಂಡ ಆ ರೀತಿ ಪೋಲು ನಿಕ್ಲಿಗೆ ಆ ರೀತಿ ಬೆರಿಸಾಯ ಉಂಡು ಬಂದದ್ದು ಮಾಯಡು ನಮಗೆ ತೀರ್ಮಾನ ಕೊಡ್ತು ಇನಿ ಮುಟ್ಟೆ ಇಡೆ ಮುಟ್ಟಲೆ ತಬತ್ತಿ ನೀರ್ಕೆಂಡ ಅವು ನಮ್ಮ ನಂಬಿನ ಸತ್ಯೋಲೆ ಅಂಚಾದ ಅವು ನೀ ಸಾಕ್ಷಿ ಇದೆ ಒಂದೊಂದು ಆ ದೈವಲೆಗ್ ನಮ್ಮ ಪೋಡಿದೆ ನಮ್ಮ ಮಂತನಂಚಿನ ವಿಚಾರ ಎಂಚಾಪುನ ದಾದಾಪುನ ವನ್ಪುನ ವಿಚಾರಡು ನಮ್ಮ ಸುರು ಮಂತದ ಇನಿಕ್ ಇಡೆ ಮುಟ್ಟ ಉಂತುದುಂಡು ನನ್ನಲಾತ್ ನಿಖಿಲ್ ಸಪೋರ್ಟ್ ಮಂತಾರ್ನಾಡ ಖಂಡಿತವಾದ್ಲ ನಮಕ್ ದುಂಬು ಪೋವಲಿ ಈ ಎಪಿಸೋಡ್ ಇಡೆಗೆ ಮುಗಿಪುಜಿ ದಯಪಂಡ ಅವೇ ಕಡೆ ಇರು ಪನ್ನಲೆಕನೆ ದೈವಲ್ನ ಒಂಜಿ ವಿಚಾರಡ ಪಾತೆರಡ ಅವು ಸಾಗರನೇ ಸರಿ ಅವೆಟ್ಟು ಮುಗಿಪು ನಂಚಿನ ವಿಚಾರ ಇಜ್ಜಿ ನಮರ್ದು ಸಾಧ್ಯ ಆಯ್ನಾತ್ ವಿಚಾರಡು ನಮ್ಮ ತೆರಿಪಾಪ ಈ ರಾಜ್ ಪ್ರೊಡಕ್ಷನ್ ದೈವಾರಾಧನದ ವಿಚಾರಡು ನಮ್ಮ ಈ ಪ್ರೋಗ್ರಾಮ್ ಚೂರು ಮನ್ಪೇರಾನಾಗ ನಮಗೆ ಸಾಧಾರಣ ಒಂಜಿ 2750 ಸಬ್ಸ್ಕ್ರೈಬರ್ ಇತ್ತೇನೆ ಈ ದೈವಾರಾಧನದ ವಿಚಾರಡು ನಮ್ಮ ದಾದ ಶುರು ಮಲ್ತ ಐರ್ದ ಬುಕ್ಕ ಒಂಜಿ ಕೈತಾಲ್ 9,000 ಸಬ್ಸ್ಕ್ರೈಬರ್ ಆತೇರಿ ನಮಗೆ ಒಂದೊಂಜಿ ನಮಗೆ ಪೆರ್ಮೇದ ವಿಚಾರಲ್ಲ ತುಳುವಪ್ಪೆನ ಜೋಕುಲು ತುಳು ತೆರಿನಕ್ಲು ಮಾತೆರ್ಲ ಈ ದೈವಾರಾಧನದ ವಿಚಾರಡು ನಮಕ್ ಒಂಜಾತ್ ಎಡ್ಡೆಪ್ಪುನು ಬಯಕುದೇರು ಮುಗ್ಲೆಗ್ ಮಾತೆರೆಗ್ಲ ಉಡಲ್ದಿಂಜಿನ ಸೊಲ್ಮೇಲೇನು ಸಂದಾಯಿತ ಮಲ್ಪೊಡೆ ದಯಪಂಡ ನಿಖಿಲ್ನ ಈ ಸಪೋರ್ಟೇ ಎಂಕ್ಲೆಗ್ ಒಂಜಿ ನನಕ್ ದುಂಬು ಪೋಯಾರಲ್ಲ ಒಂಜಿ ಕಾರಣ ಆಪುಂಡು ನನಾತ್ ಎಪಿಸೋಡ್ಲ ಈ ರಾಜ್ ಪ್ರೊಡಕ್ಷನ್ ಬರ್ಪುಂಡು ದುಂಬಪ್ಪಗ್ ನಮ್ಮ ಬೇತೆ ಬೇತೆ ವಿಚಾರದ ಬಗ್ಗೆ ಎಲ್ಲ ತೆರೆಯೋನಿಯರಲ್ಲ ಎಲ್ಲಂಜಿದ ಎಪಿಸೋಡ್ ಒಂಜಿ ವಿಶೇಷವಾದ ಬೇತೆ ವ್ಯಕ್ತಿಲೇನು ಸಂದರ್ಶನ ಮಲ್ಪನೆತ ಮುಖಾಂತರ ನಮ್ಮ ಈ ರಾಜ್ ಪ್ರೊಡಕ್ಷನ್ದ ಈ ದೈವಾರಾಧನದ ವಿಚಾರನ ದುಂಬುಗೊಣ ಇರೋಲ್ಲ ಆತನೇಟ ಎಂಕ್ಲೆಗೆ ಸಪೋರ್ಟ್ ಮನ್ಪ್ಲೇ ಪಂಡದು ನಮಸ್ಕಾರ.